ಪಿನ್ನೇರ್ ಬೈದಿರಿ ಎಂಕನ ಇಡೆ ಇಲ್ಲಡೆ ಜೈ ಶ್ರೀರಾಮ್ ಹಾಯ್ ಮಾತೆರೆಗ್ಲ ಸೊ ಯಾನ್ ರಾಮೋತ್ಸವದ ಲಾಗನ್ನು ಕಂಟಿನ್ಯೂ ಮಂತೊಂದುಲ್ಲೆ ಸೊ ಇನಿ ಬಯ್ಯನಗ ದೀಪಾವಳಿ ಇದಲಕ ಇನಿ ಎಂಕ್ಲೆಗ್ ಸೆಲೆಬ್ರೇಷನ್ ಮನ್ಪೆರುಂಡು ಮಾತೆರೆಗ್ಲಗ್ ಗೊತ್ತುಂಡು ಸೊ ಇನಿ ಅಟ್ಲೀಸ್ಟ್ ಒಂಜಿ 5 ದೀಪ ಅಂಡಲ ಪೊತ್ತಾವಡು ಸೊ ಎಂಕ್ ಇನಿ ಪೊತ್ತೈನ ದೀಪ ಕಮ್ಮಿ ಅಂದಾಂಡ್ ದಾಯಪಂಡ ಎಂಕ್ಲೆಗ್ ಇನಿ ಜಾಲ್ ಮಾತ ಇಜ್ಜಿ ಸರಿ ಇಲ್ಲಿ ಚೇಂಜ್ ಆದ್ ಅಂಚಾದ್ ಯಾನ್ ಇನಿ ದೀಪಾವಳಿ ಇದಲಕ ಸೆಲೆಬ್ರೇಷನ್ ಮನ್ಪೊಡು ಪಂದೊರೆ ಎನ್ನಿ ಆಂಡ ಎಂಕ್ ಮುಲ್ಪ ದಾಂಚಿನ ಪೂರ ದೀಪುನಂಚ ಪಿದೈ ಪೋದಿಯರ ಜಾಲ್ ಪುರ ಸೆಟ್ ಔಟ್ ಪರ ಸೊ ಯಾನ್ ದೀಪಾವಳಿದ ಸೆಲೆಬ್ರೇಷನ್ ಫುಲ್ ಐಡಿಯಾ ದೀಪ ಪೊತ್ತೆ ಸೊ ನಾನು ಎಂಚ ಮಂದೆ ಬಂದು ಯಾನಿಗ್ಲಡ ಶೇರ್ ಮಾಡ್ತಂದಿಲ್ಲ ಎಂಕನ ರಾಮದೇವರ ರೆಡಿ ಆತೇರು ತೂಲೆ Suami Joja, kakak juga kolle, mamu kolle, nenek kolle. Am kolle, Ram Ram kolle. Ram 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 Ram, Jaya Ram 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 Ram, Ram Ram kolle. Ram Ram Ram, Jaya Ram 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 Ram, Ram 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 Ram, Jaya Ram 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 Ram. Dasharatha Nandana Ram Ram Ram, Dashamukha Mardana Ram Ram Ram, Dasharatha Nandana Ram Ram Ram, Dashamukha Mardana Ram Ram Ram. पशुपति रंजन राम राम राम, पाप विमोचन राम राम राम. पशुपति रंजन राम राम राम, पाप विमोचन राम राम राम. राम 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 राम, जय राम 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 राम, राम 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 राम, जय राम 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 राम. अनाथ
ಎಂಕನಿಲೊಡ್ಲ ಪೂಜೆ ಬೊಕ ದೀಪ ಮಾತ ದೀದಾಯಿ ಬಕ ಎಂಕುಲು ಅಕ್ಕನ ಇಲ್ಲಗ್ ಪೋಯ ಅಲ್ಪಲ ಭಜನೆ ಬಕ ಇನಿ ಪೂಜೆ ಮಾತ ಉಂಡು. ಸೊ ಇನಿ ರಾಮೋತ್ಸವ ಐನಟ್ ಅಲ್ಪಲ ಇನಿ ವಿಶೇಷವಾಯಿನ ಭಜನೆ ಪೂಜೆ ಇತ್ತಂಡ್ ಸೊ ಎಂಕುಲು ಅಡೆ ಪೋವೊಂದುಲ್ಲ ಅಂಚಾದ ದಾಯೆ ಆನಿ ವಿಡಿಯೋನ್ ಶೇರ್ ಮಂತೊಂದುಲ್ಲೆ ತೂಲೆ. ರೆಡಿ ಆಯ್ತಾನಾ? ಆಯ್ತಾ?
పొరుడు స్వీకారమవుతుంది చేసిన మాత్రికుల కైకాలు సుఖ ఆరోగ్య నెమ్మది కొట్టు జోకులేదు విద్య బుద్ధి ఆరోగ్య కొట్టు మిత్రుల ఈ జాగ్రత్త ననాతన సేవమనుకునేది యోగ్య భాగ్యం శక్తిని కొట్టుని కొట్టు మాత్రికుల సుఖ సంపదను కొట్టు మాత్రికుల రక్షణ మంత్రి కొట్లే పనులు శ్రీ రామదేవుల పాదపడ్డ పూర్వం మంచిగా ఈ ఆరాధ్య దేవ దుర్గా సాముండేశ్వరమ్మ శక్తుల తరభక్త దుర్గాశాన పాదపడ్డ ఊరు నట్టుంది రక్షణవతి కాపులు ఇవన్నీ ఇంకేం శ్రీరామదేవుల పాదాలకి గోవిందారి గోవిందా శ్రీరామదేవుల పాదాలకి గోవిందారి గోవిందా శ్రీరామదేవుల పాదాలకి గోవిందారి గోవిందా గోవిందా రామచంద్రకి జై జై శ్రీరామ్ పన్నాడు. జై శ్రీరామ్ అమ్మ ఇంచు అరే అరే జై శ్రీరామ్ తీర్థాలి జై శ్రీరామ్ మాత్రికుల ఇని జై శ్రీరామ్ ఇని ಮೂಲು ಅನಸ್ಲ ಉಂಡು ದಾದ ಸ್ಪೆಷಲ್ ಕಡೆ ಉಂದಿನ ಜೋನಿ ಚಟ್ನಿ ಬೀಟ್ರೂಟ್ ಅನ್ನ ಸಾರು ಸೊ ಅನಸ್ಲ ಉಂಡಿನಿ ನಮಕ್ ಸ್ಪೆಷಲ್ ಅದು కూడా కరపాలి ಸೊ ಮೇರ್ ಬನ್ನಾಗ ಲ್ಯಾಂಟನ್ ಎಲ್ಲ ಪತೊಂದು ಬತ್ತಿತ್ತೇರು ಸೊ ಲ್ಯಾಂಟನ್ ಪಂಡ ಅಂದು ಎನಿಕ್ಲೆ ಗೊತ್ತು ಆಕಾಶ ದೀಪ ಪಂಡವು ನಮ್ಮ ದೀಪ ಒಂದು ಕೊತ್ತದು ಕರ್ಪೂರ ಚುಪ್ಪುನಕ್ಕಿತ್ತು ಸೊ ಆವೇನೆಲ್ಲ ಇಂಚ ಕೊತ್ತದು ಬುಡ್ಪಿನ ಮಿತ್ತು ಸೊ ಅವು ಹೈ ಪೋಪುಂಡು ದೀಪ ಕೊತ್ತ ಒಂದೈತ ಸೊ ಅಂಚ ಇನ್ನಿತರ ಉತ್ಸವ ಸೆಲೆಬ್ರೇಷನ್ ಎಗ್ಲೋರ ಇಂಚಲ ಸೆಲೆಬ್ರೇಟ್ ಮಾಡ್ತಾ ತುಲಿ ಮೆರ್ನ ಲ್ಯಾಂಟನ್ ಆಕಾಶ ದೀಪ ಮಿತ್ತು ಪೋವಂತ ಮಿತ್ತೆ ಪೋರಕ್ಕೆ ಏನೊಂದಿಚ್ಚಿ ಆಕಾಶ ದೀಪ ಆಕಾಶ ಡ್ರಾಯರಕ್ಕೇನು ಜೀ ಮಾರ್ಗಡೆಗೆ ಎಂಗನ ಇಲ್ಲಡೆ ಉಂಡತೆ ಮೂಲು ಪೂಜೆ ಪುರ ಭಜನೆ ಪುರ ಆಯ್ಲಕ್ಕನೆ ಒಂಜಿ ಕಡಂಬಲೆ ಬೈದಿನ ಕಟ್ಟ ಕಡಂಬಲೆ ಸ್ಟ್ರಾಂಗ್ ಪಾಯ್ಸನ್ಗೆ ಅಂಚ ಅವು ಬೈದಿನ ಅವೇನು ಅವು ಅವಲೇ ಉಂಡಿತ್ತೆ
ಆಂಡ ಎಂಕುಲು ಮೂಲು ಲ್ಯಾಂಟನ್ ಬಿಡೊಂದು ಲ್ಯಾಂಟನ್ ಬಿಟ್ಟು ಹೋಗುದು ಮೂಲು ಲ್ಯಾಂಪ್ ಅದ ಲ್ಯಾಂಟನ್ ಬಿಡೊಂದುಲ್ಲ ಅವು ಪೋಯರನಿಗೆ ಏನು ಮಿತ್ತು ಒಂಜಿ ತಾಂತ್ರಿಕ ದೋಷ ಮಿತ್ತು ಬಂದಿಜ್ಜಿಗೆ. ಸೊ ಯಾನ್ ಕಡಂಬಲೆ ಬೈದನ್ ಪಂಡೈತೆ. ಸೊ ಅವೇನೆಂಗ್ಲು ಕಾಲ್ ಮಂತಿತ್ತ ಅಕಲೆಗ್ ಪತ್ತುನಕ್ಲೆಗ್. ಸೊ ಅಕುಲ್ಲ ಬೈದೇರು. ಸೊ ಯಾನ್ ಆ ವಿಡಿಯೋಲ ನೆಟ್ಟು ಶೇರ್ ಮಂದೆ. ಸೊ ಅವೆನ್ಲ ತೂಲೆ ದಾದ ಪಂಡ ಎನ್ನಂದೆ ಎಂಕುಲು ಅಲ್ಪ ಪೂರ ಉಂತುದಿತ್ತ ಸಡನ್ನೇ ಒಂಜಿ ಬೈದಿನಿ ಕಡಂಬಲೆ ಅಂಚಾದ್ ಎಂಕ್ಲೆಗ್ ಪೋಡಿಗೆ ಆಂಡ್ ಅವೇನು ದಾದ ಮನ್ಪುನು ಅವು ಪೋಪಿನ್ಲೆ ಜವುಲೆ ಉಂತುದಿತ್ತು ನಂಚ ಲಾಸ್ಟ್ ಕಾಲ್ ಮಂತದ್ ಪಂಡ. ಸೊ ಅಕುಲು ಬತ್ತದ ಪತ್ತೊಂದುಲ್ಲೇರು ಅಕುಲೆ ಕೊನ್ಪೇರು ಪತ್ತದ್. ಸೊ ಪಲ್ಲು ಡೇಂಜರಸ್ ತುಲೆ ಮಸ್ತ್ ಪಾಯ್ಸನ್ ಉಂಡಿಗೆ ನೆಟ್ ಅಂಚಾದ ಅವು ಬಾರಿ ಕೇರ್ಫುಲ್ ಆದಿಪ್ಪುಡು. ಸೊ ಎಂಕುಲು ಪೂರ ಅವಲೆ ಉಂತೊಂದು ಕುಲೊಂದು ಮಾತ ಇತ್ತ ಭಜನೆ ಪೂಜೆ ಮಾತ ಆಯ್ನೇಟ. ಸೊ ಫೈನಲ್ ಎಂಕುಲು ಒನಸುಂಡು ಪಂದು ಎಂಕುಲು ಇಂಚಿ ಸೈಡ್ ಮಾತ ಬತ್ತಿನೇಟ್ ಅಲ್ಪ ಏರ್ಲ ಇತ್ತಿಜೇರು ಫುಲ್ಲು ಕಾಲಿತ್ತಂಡು. ಸೊ ಆ ಟೈಮುಡು ಉಂದಿತ್ತು ಬತ್ತಿನಿ ಅಂಚದು ಮಸ್ತ್ ಪೋಡಿಗೆಲ ಆಂಡಿ ಎಂಕುಲು ಪೂರ ಲ್ಯಾಂಟನ್ ಬುಡ್ರೆ ಪೂರ ಪ್ರಿಪೇರ್ ಮಂತೊಂದು ಇಂಚಿ ಬತ್ತಿತ್ತ. ಸೊ ಅಂಚ ಲಾಸ್ಟ್ಗೆ ಬೊಕ ಕಾಲ್ ಮಂತದ್ದು ಅಕುಲೆ ಪತ್ತದು ಕೊನ್ಪೇರು ಅಂಚಾದ ಅಕಲೆ ಕಾಲ್ ಮಂತೀನಿ. ಸೊ ಅಕುಲು ತುಲೆ ವಾರೀತಿ ಪತ್ತೊಂದುಲ್ಲೇರು ಪಂದು ಡಬ್ಬೇಡಿ ಎಂಚ ಪತ್ತದು ಪಾಡಿಯರಂದು ಗೊತ್ತಿಜ್ಜಿ ಒಂಜಿ 2 ನಿಮಿಷ ತೂಕ ತೂಲೆ ಅಂಚುಂಡು ಮಂಡೆ ಸರಿ ನಮಗೆ ಗೊತ್ತಾಗುದು ಗಾಯ ಪಂಡ ಐದು ಟೀತ್ ಮಸ್ತ್ ಎಲ್ಲಿ ಹಾಕೊಂಡು ಬಾಕಿ ಹುಚ್ಚು ನಮಗೆ ಗೊತ್ತಾಗುದು ಡಬ್ಬೆಣದ ಪಾಟ್ನ ಬಾರಿ ಬಂದೆ ರಿಸ್ಕ್ ಇಲ್ಲ ರಪ್ಪ ಮೇಲೆ ಬರ್ಕೊಂಡು ಅವನಿಗೆ ಬರ್ಕೊಂಡು ಲಾಗಿನ್ ಜಂಪ್ ಬೇಗ ಮಸ್ತ್ ಪಿಕ್ ಸ್ಪೀಡ್ ಮಸ್ತ್ ಸೈಲೆಂಟ್ ಕಿಲ್ಲರ್ ಅವು నేట్ కూడా డూప్లికేట్ ಬರ್ಕೊಂಡು ಉಲ್ಫ್ ಸ್ನೇಕ್ ಪನ್ಪೇರು ತೋಳಾವಂದು ಈ ಲೈನ್ಸ್ ఉండದೆ ಈ ನೆಟ್ రెడ్ లైన్స్ ಅವು సింగల్ లైన్ బట్ ఇత్ మల్ల వరుకుతే మండే చట్ ఎప్పుడు ಒಂದು ನಾಗಲ ಕನೆ ಮಂಡೆ ರೌಂಡ್ ಶೇಪ್ ಬೀಲ್ ಅಡಿಗೆ ಡಾರ್ಕ್ ಉಪ್ಪು ಅವು ಜಾಸ್ತಿ ಉಪ್ಪು ಹೋಲಿತ್ತೀನಿ ಇಂಜಿನ ಸೈಜ್ ನಾಲ್ಕು ಬರ್ಪಿಂಡೆ ಜೋಡಿ ಹಾಪಿದ್ದು ನನಗೆ ಮೇಟಿಂಗ್ ಸೀಸನ್ ನಾಲ್ಕು ಜೋಡಿದ ಟೈಮ್ ಇತ್ತ ಹೈಯೆಸ್ಟ್ ಮಲಮಲ ನಾಲ್ಕು ದಿಕ್ಕು ಒಂಜಿ ಜಾಗಡ ಪುಣ್ಣ ಒಂಜಿ ಉಚ್ಚಿತ್ತದ ಹೋಗಿ ನಾಲ್ ಆನ ಉಚ್ಚು ಉಂಡೆ ಅಂತ ಗೊತ್ತಾಂಡೆ ಇತ್ತು ಮೀಟಿಂಗ್ ಸೀಸನ್ ಅಂಚ ಇದು ಗೊತ್ತಾಗ್ತು ನನಗೆ ನಮಗೆ ಒಂದು ಜನನಾಗ ಮಂಡದ ಶೇಪ್ ಗೊತ್ತಾಗ ಒಂದು ಆಣ ಸೌಂಡ್ ತುಳಿ ಆಯ್ತು ಅಯ್ಯೋ ಮೊಕ್ಕಲು ಪತ್ತೊಂದು ಬೈದಿನ ತೂಲೆಗೆ ಮಲ್ಲ ತೂಲೆ ಅಮ್ಮ ಯೋತು ಮಲ್ಲ ಇಂದು ಯಾನು. ಸೊ ಫೈನಲ್ ಮೊಕ್ಕಲು ಬತ್ತದು ಅವೇನೊಂಜಿ ಪತೊಂದು ಪೋಯೇರು ಒಂಚೂರು ಬಿಗ್ ರಿಲೀಫ್ ಪನೊಲಿ ದಾಯಪಂಡ ಒಬ್ಬರ ಅಂಚನೆ ಬುಂಡ ಡೇಂಜರ್ಲ ದಾಯಪಂಡ ಪೋಪಿನ ಸಾದಿಡು ಮಾತ ಇತ್ತದು ದಾದಾಂಡಲು ಚುಚ್ಚಿಂಡ ಪೂರ ಒಕ್ಕಡೆ ರಿಸ್ಕ್ ದಾಯಿಗೆ ಪಂದು ಎಂಕುಲು ಇಂಚಲ್ಲಿ ಎತ್ತದು ಕಾಲ್ ಮಂತದು ಪತ್ತದು ಕೊಂಡುಂಡ ರಗಲೆಜ್ಜ ಅಕುಲು ಅವೇನು ಸೇಫ್ ಆದ ಅವೇನು ಪಿಲಿಕುಲಾಡು ಪಿಲಿಕುಲಾಡು ಬುಡ್ಪಿನ ಪಂಡಿರಕುಲು. ಸೊ ಅಂಚಾದ ಅವು ಸೇಫ್ ಆದ ಉಪ್ಪುಂಡು. ಸೊ ಏರಾಂಡಲ ಕೈಕ ತಿಕ್ಕದ ಈಗ ಪೆಟ್ಟು ಮಂತದ್ದು ಅವು ನಾಲ್ಕದು ಗೆರ್ಪುನೇಕ್. ಸೊ ಇಂಚ ಮೊಕ್ಲಿಗೆ ಕಾಲ್ ಮಂತದ್ದು ಪನ್ನಡ ರಗಲೆಜ್ಜಿ. ಸೊ ನೆಕ್ಸ್ಟ್ ಟೈಮ್ ನಿಕಲಿಗೆ ಏರೆ ಕಂಡ ಇಂಚಿನ ಅವಶ್ಯಕತೆ ಮಿನ್ನಿ ಬತ್ತುಂಡ ಪಂಡ ಮೇರೆ ಇನ್ಫಾರ್ಮ್ ಅನ್ಪೋಲೆ ಮೇರು ಫೇಸ್ಬುಕ್ ಕುಡು ಉಪ್ಪುವೆರು ಎಂಕಲೆಗೆ ಒಂಜಿ ಆನ್ಲೈನ್ ಇತ್ತಿಯರು ರಪಕ್ಕೆ ಇಮಿಡಿಯೇಟ್ ತಿಕ್ಕದೇರು ಸ್ನೇಕ್ ಸುವಿತ್ ಪಂದು ಸರ್ಚ್ ಮಂತನ ತಿಕ್ಕುವೆರು. ಸೊ ಮಸ್ತ್ ಹೆಲ್ಪ್ ಆಂಡು ಮಸ್ತ್ ದಾಯಪಂಡಾಕುಲು ಇಮಿಡಿಯೇಟ್ ಬೈದೇರು ಮಸ್ತ್ ಲಾಂಗ್ ಇತ್ತೇರು. ಸೊ ಪನ್ನೇಕ್ ರಪ್ಪ ಬತ್ತದು ಪತ್ತದು ಪೋತೇರು ಅಂಚಾದ ಎಂಕಲೆಗೆ ಒಂಚು ಖುಷಿ ಆಂಡ್ ದಾಯಪಂಡ ಗಂಟೆ 11 ಗಂಟೆ ಆತನ ಕತ್ತಲೆ ಅನಾಗ. ಸೊ ಅವೇನು ಅಂಚನೆ ಬುಂಡ ಒಂಜಿ ಕರೆಕ್ಟ್ ನಿದ್ರೆಲ್ಲ ಬರಂದು ರಾತ್ರಿ ಅನಾಗ ಓಡೆಪೋಂಡು ಪನ್ಪುನ ಒಂಜಿ ಟೆನ್ಷನ್ಲ ಉಪ್ಪುಂಡು. ಸೊ ಇಂಚ ಪತ್ತದು ಕೊನುಂಡು ರಗಲೆಜ್ಜಿ
ಕ್ರೈಟ್ ಕಿಂಗ್ ಕೊಬ್ಲ ಸೆಕೆಂಡ್ ಪೊಸಿಷನ್ ಹಾಕಿ ಬಾರಿ ಡೇಂಜರ್ ಮತ್ತೆ 10 ರಲ್ಲಡಿ ಬಾರಿ ಡೇಂಜರ್ ಅವು ಸೈಲೆಂಟ್ ಲ ಕೊಪ್ಪು ಇಮಿಡಿಯೇಟ್ ಬೈಟ್ ಟಪ್ ಅಂದಾಕು ಬಾಯ್ ಬಾಯ್. ಸೊ ಫೈನಲಿ ಎಂಕುಲು ಸೆಕೆಂಡ್ ಲ್ಯಾಂಟರ್ನ್ ಬುಡಿಯ ಫಸ್ಟ್ ದ ಮಿಷನ್ ಫೈಲ್ ಆಂಡ್ ಸೊ ಸೆಕೆಂಡ್ ಟೈಮ್ ಬುಡ್ಕ ಬಂದು ಬತ್ತ